तुले कोक्कोदे मस्त कोक्को आतंड इनी ಮೆಂತ್ಯ ಸೊಪ್ಪು ಬೊಕ್ಕ ಆಲೂಗಡ್ಡೆ ಪಾಡ್ದು ಉಪ್ಪು ಕರಿ ಮನ್ಪೊಡೊಂದುಲ್ಲೆ ಎಂಚ ಮನ್ಪೆ ಅಂದಿತ್ತುಲೆ. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಕಿಚನ್ ಕುಕ್. ಇದು ಎಳ್ಳ ಕಟ್ ಮನ್ಪೊಡು. ಎಳ್ಳ ಕಟ್ ಮನ್ಪೊಡು. ಮೆಂತ್ಯ ಸೊಪ್ಪನ್ನು ಕ್ಲೀನಾಗಿ ತೆಗ್ದು ಎಳ್ಳ ಚಾಪ್ ಮನ್ಪೊಡು. ಎಳ್ಳ ಸ್ಮಾಲ್ ಅದು ಕಟ್ ಮನ್ಪೊಡು. ಸಣ್ಣ ಮುರುಡು ನೈಸ್ ಅದು ಸಣ್ಣ ಮುರುಡು. ಕೊಂಚಿ ಮುಂಚಿ ಪೌಡು ಒಗ್ಗರಣೆಗೆ ಒಂಜಿ ಈರುಳ್ಳಿ ಎಳ್ಳ ಸಣ್ಣ ಕಟ್ ಮಂತಿನ ಇದು ಒಂಜಿ ತವಾ ದಿಯೋಡು ನೆಕ್ ಒಂಜಿ ಸ್ಪೂನ್ ಕೊಕೊನಟ್ ಆಯಿಲ್ ಬೆಚ್ಚನಾಗ ಒಂಜಿ ಸ್ಪೂನು ದಾಸೆಮೆ ಒಂಜಿ ಮುಂಚೆ ಕರಿಬೇವು ಒಂಜಿ ಎಳ್ಳ ಕಟ್ ಮಂತಿನ ಈರುಳ್ಳಿ ಬೊಕ್ಕ ಎಳ್ಳ ಚಾಪ್ ಮಂತಿನ ಒಂಜಿ ಟೊಮೆಟೊ ಚೂರು ಇಂಗು ಪಡ್ಡ ಇಡ್ಡೆ ದೇಪಂಡ ಆಲೂಗಡ್ಡೆ ಚೂರು ಗ್ಯಾಸ್ಟ್ರಿಕ್ ಐಕ್ ಇಂಗು ಪಡೋಡು
ಬೊಕ್ಕ ಇಲ್ಲೇ ಕಟ್ ಮಂತಿನ ಆಲೂಗಡ್ಡೆ ಪೌಡರ್ ನೆಕ್ ರುಚಿಗೆ ಬೋಡಿತ್ತನಾತ್ ಉಪ್ಪು ಚೂರು ಮಂಜಲ್ ಪೌಡರ್ ಒಂಜಿ 1/4 ಗ್ಲಾಸ್ ನೀರು ಪಾಡ್ದು ಒಂದು ಶೋಕುಡು ಬೇಯೋಡು ಬೇಯಿ ಬೊಕ್ಕ ಮೆಂತ್ಯ ಸೊಪ್ಪು ಪಾಡ್ದ ಮೆಂತ್ಯ ಸೊಪ್ಪು ಒಂಜಿ ಸೆಕ್ಕಿಗೆ ಬೇಯ್ಪುಂಡು ಒಂದು ಆಲೂಗಡ್ಡೆ ಶೋಕುಡು ಬೇಯಾಡು ಇತ್ತ ನೆಕ್ ಎಲ್ಲ ಕಟ್ ಮಂತಿನ ಮೆಂತ್ಯ ಸೊಪ್ಪು ಪಾಡ್ದ ಇದು ಶೋಕುಡು ಬೇಯೋಡು ಮೆಂತಿ ಬೊಕ್ಕ ಆಲು ಶೋಕುಡು ಬೇಯ್ದುಂಡು ಇತ್ತೆ ನೆಕ್ ಒಂಜಿ ಅರ್ಧ ಸ್ಪೂನು ಚಿಲ್ಲಿ ಪೌಡರ್ ಬೊಕ್ಕ 1/4 ಸ್ಪೂನು ಗರಂ ಮಸಾಲ ಬೊಕ್ಕ 2 ಸ್ಪೂನ್ ದಾತ್ ತಾರೈ ಏನು ಕ್ಲೀನ್ ಅದು ಮಿಕ್ಸ್ ಮಾಡ್ತದ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತುಪ್ಪ ಚೂರು 1 ಸ್ಪೂನ್ ದಾತ್ ನೀರು ಪಾಡೊಂದು ಶೋಕುಡು ಮಿಕ್ಸ್ ಮಾಡ್ಬೋದ ಒಂದು ಚಪಾತಿ ದೋಸೆ ರೈಸ್ ಸೈಡ್ ಡಿಶ್ ಅದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಆಲೂಗಡ್ಡೆ ಬೊಕ್ಕ ಮೆಂತ್ಯ ಸೊಪ್ಪಿನ ಉಪ್ಪು ಕರಿ ಮೆಂತ್ಯ ಸೊಪ್ಪು ಬೊಕ್ಕ ಆಲೂಗಡ್ಡೆ ಉಪ್ಪು ಕರಿ ರೆಡಿ ಆತಂಡೆ ಇಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಯಾರೇ ಮರಪುಚ್ಚಿ ಅಂಚನೆ ಫ್ರೆಂಡ್ಸ್ ನಕ್ಲೆ ಶೇರ್ ಮನ್ಪುಲೆ ಥ್ಯಾಂಕ್ ಯು.